ನಮಸ್ಕಾರ ಮತ್ತೆ ರೇಗ್ಲ ಎಂಚೊಲ್ಲರು ಇನಿ ನಮ್ಮ ಚಿಕನ್ ಲಿವರ್ದ ಮಸಾಲ ಎಂಚ ಮಲ್ಪುನ್ ಪಂದ್ ತೂಕ ಮಸ್ತ್ ಸುಲಭ ಒಂಜಿ 10 ನಿಮಿಷದಲ್ಲೇ ಮನ್ಪೊಲಿ ಬಲೆ ಎಂಚಾಂಡ್ ತೂಕ ಎಂಚ ಮಲ್ಪುನ್ ಪಂದ್ ಇತನ್ ಮುಲ್ಪ ಮೂಜಿ ಚಮಚದ ತಾರೆದನ್ನ ಪಾಡೊಂದುಲ್ಲೆ ಎಣ್ಣೆ ಒಂಜಿ ಚೂರು ಬೆಚ್ಚೈ ಕೂಡ್ಲೆ ಒಂಜಿ ಸಣ್ಣ ಕುಚಿದಿನ ನೀರುಳ್ಳಿನ ಪಾಡೊನೋಡು ಅಂಚೆನೆ ಒಂಜಿ 15 ಇರುವ ಬೇಸೊಪ್ಪು ಇತ್ತಂದೊಂಜಿ ಚೂರು ಕೆಂಪಾಪುನ ಮುಟ್ಟ ಫ್ರೈ ಮಲ್ತೊನ್ಗ ಈರುಳ್ಳಿ ಒಂಜಿ ಚೂರು ಕೆಂಪಾಯ್ಬೇಕ ಏನು ಮುಲ್ಪ ಒಂದು ಸಣ್ಣ 3 ದಿನ ಒಂಜಿ ಟೊಮೆಟೊ ಪಾಡೊಂದುಲ್ಲೆ ಅಂಚೆನೆ ಒಂಜಿ ಚೂರು ಉಪ್ಪು ಪಾಡೊನೋಡು ಇತನಿಕ್ಕೆನ್ ಕ್ಲೀನ್ ಮಲ್ದಿನ ಚಿಕನ್ ಲಿವರ್ ಪಾಡೊಂದುಲ್ಲೆ ನೆಟ್ಟೊಂಜಿ 3/4 kg ದಾತ್ ಲಿವರ್ ಉಂಡು ಇತ್ತೊಂದಿನವರು ಸರಿ ಇಟ್ಟು ಮಿಕ್ಸ್ ಮಲ್ತದು ದೆನ್ ಕವರ್ ಮಲ್ತದು ಒಂಜಿ 2-3 ನಿಮಿಷ ಅಂಚೆನೆ ಬೇಯ್ಪವನುಡು ನೀರು ದಾಲ ಪಾಡರೆಗಿಜ್ಜಿ ಅವೇ ನೀರು ಬುಡ್ಪುಂಡು ಇತ್ತೆ ಲಿವರ್ ನೀರು ಬುಡ್ತುಂಡು ಹೊರ ಇಂಚ ಕೈಲ್ ಪಾಡ್ದು ಮಗಪುಲೆ ಅಂಚನೆ ಮುಲ್ಪೇನು ಮಲ್ಲ ಚಮಚದ ಆಜಿ ಚಮಚದತ್ತು ಚಿಕನ್ ಸುಕ್ಕ ಪೌಡರ್ ಪಾಡೊಂದುಲ್ಲೆ ನೆತ್ತ ವಿಡಿಯೋ ಆಲ್ರೆಡಿ ಪೋಸ್ಟ್ ಮಲ್ತೆ ನಿಕ್ಲೆಗ್ ಬೋರ್ಡ್ ಪಂದಾಂಡ ಲಿಂಕ್ ಕೊರ್ದು ಡಿಸ್ಕ್ರಿಪ್ಷನ್ ಚೆಕ್ ಮಲ್ಪಲೆ ಪೊಡಿ ಪಾಡಿ ಬಕೋರ ಸರಿಟ್ ಮಿಕ್ಸ್ ಮಲ್ತೊನ್ನೆ ಇತ್ತಂದೇನು ಕೂಡ ಕವರ್ ಮಲ್ತದ್ದು 2-3 ನಿಮಿಷ ಬೇಯ್ಪಂಡಗ್ಯ ಉಂಡು ಲಿವರ್ ಪಕ್ಕ ಬೇಯ್ಪುಂಡು ಅಂಚನೆ ಒಂದೇನು ಜಾಸ್ತಿ ಮೀನು ಬೇಯ್ಪೆರೆ ಪೋರಂಡ ಒಬ್ಬೊಕ್ಕ ಗಟ್ಟಿ ಗಟ್ಟಿ ಹಾಪುಂಡು ತಿನಿಯರೆ ಎಡ್ಡೆ ಹಾಪುಜಿ ಅಂಚನೆ ಉಪ್ಪು ಬೋಡಿತ್ತನ ಚೆಕ್ ಮಲ್ಪಲೆ ಇದು ಲಾಸ್ಟ್ಗೆ ಏನೋ ಒಂಜಿ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಮಿಕ್ಸ್ ಮಲ್ತೊಂದುಲ್ಲೆ ಇತ್ತೆ ನಮ್ಮ ಲಿವರ್ ಮಸಾಲ ರೆಡಿ ಆಂಡು ಒಂದೇನು ಉಪ್ಪು ದೊಟ್ಟುಗು ಸೈಡ್ ಡಿಶ್ ಅದು ಸರ್ವ್ ಮನ್ಪೊಲಿ ಅಂಚನೆ ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆಂಡ ವಿಡಿಯೋಗೊಂಚ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್ ಬಾಯ್.